ಮಗಲೇ ಮೊಬೈಲ್ ರೇ ಶಾಂತ ಬಾಲ್ದಿ ದೇವಲೈ ಗೋಣಿ ದೇವಲೈ ಮೀನು ಬರ್ತದ ಅಂಡು ತಿರಬೋಪಿನ ಟೈಮ್ ಬರ್ತದೆ ಇಂಕಲ್ನ ಕಲೆಕ್ಷನ್ ಮೂಲು ಉಂಟು ಬಾಲ್ದಿ. ನಮಸ್ಕಾರ. ಇತ್ತೆ ಯಾನ್ ನನ್ನ ಫ್ರೆಂಡ್ಸ್ ಎಲ್ಲ ಇತ್ತೆ ಮೀನು ಬತ್ತಿರ ಬೈದೆ ಇಂಕುಲು ಇತ್ತೆ 2 ಜನ ಫ್ರೆಂಡ್ಸ್ ಬಲೆ ಬತ್ತೊಂದು ಬರ್ರೆ ಬೋತೇರು ಇತ್ತೆ ಅಕುಲು ಬರೊಂದುಲ್ಲೇರು ಇಂಕುಲು ಇತ್ತೆ ಮೀನು ಬತ್ತಿರ ಬೈದ ಫ್ರೆಂಡ್ಸ್ ಅಕುಲು ತೂಲೆ ರಡ್ಡ್ ಸೈಡ್ಲ ಕಂಗದ ತೋಟ ಉಂಡು ನಡು ಟೊಂಜಿ ತೋಡು ಮಲ್ಲ ತೋಡು ಅವಳಿತ್ತೆ ಮೀನುಂಡು ಗುರಿಟ್ಟು ಅಣಿತ್ತೆ ಇಂಕುಲು ಪತ್ತುವ ಮತ್ತೆ ಫ್ರೆಂಡ್ಸ್ ನಾಕುಲು ಬಲೆ ಕಣಪೇರು ಬೊಕ್ಕ ತೂಕ ಇಂಕುಲು ಇತ್ತೆ ತೂತಿನ ಐನಾಜಿ ಗುರಿ ಉಂಡು ಐತಿತ್ತೆ ಒಂಜಿ ಗುರಿ ಇಟ್ಟು ಮೀನುಂಡು ಮೀನು ಪತ್ತೇರು ಪೋಂದಿಲ್ಲ ಮೂಲೆ ಎದುರುಂಡು ಮೀನು ಇಂದು ಗುರಿ ಇಂದು ಗುರಿ ಇಟ್ಟು ಮೀನುಂಡು ಹೊರ ನಿಕ್ಕೊಂಡು ತೂಲೆ ಇಲ್ಲೆಲ್ಲ ಮೀನುಂಡು ಮಿಕ್ಲೇಕ್ ದೊಂಬು ತೋಜುಂಡ ಐ ಜಗತ್ತಿಜ್ಜಿ ಇಲ್ಲೇ ಬಂಡ ಒಂಜಿ ಮೀಡಿಯಂ ಸೈಜ್ ಅಂಚನೆ ಮುಗ್ಗುಡು ಉಂಡು. ಗೈಸ್ ಇಂಕುಲಿತ್ತೆ ಫ್ರೆಂಡ್ಸ್ ನಕಲೆ ವೇಟ್ ಮಾಡ್ತಿಲ್ಲ ಫ್ರೆಂಡ್ಸ್ ನಕಲು ಇಂಚಿರ್ ಬರ್ತಾರೆ ಫ್ರೆಂಡ್ಸ್ ನಕಲು 5 ಬತ್ತೊಂದು ಬತ್ತೇರು ಬಾಲ್ದಿ ಬಾಲೆ ಇತ್ತೆ ನಮ್ಮ ಮೀನು ಪತ್ತನು ಮೀನು ಪತ್ತನು ಆಯ್ದ ಬಾಲೆ ಬಾಲೆ ಬಾಲ್ದಿ ಗೋಣಿ ಮೀನು. Let's go start now. जीतू मोबाइल होता है ना करे अरे मोबाइल होता है ना वर्षित मीन इडलिके ಬಂದದಾ ಮೀನು ಇಡ್ಲಿಕ್ಕೆ ಬಂದದಾ ಮೀನಿದೆಯಾ ಇದರಲ್ಲಿ ಈಗ ಹಿಡಿತೀಯಾ ಬೇಗ ಬೇಗ ಇಡಬೇಕು गुर्रे पाया बंदा बोल बोल लगता है रारा सही का तुगल प्रयास करो जो तेज अरे तेज जो करता है मेलो मेलो तेज तेज पट्टी के नीचे आ गया तुम भी जाओ उधर माल है तेरे साइड आ रहा हां बरकले मोआंगी होते वडा पत्थर आयो ओडलो रारा इधर दाद दे दे यानी वाली पुदिया इसीने जी तू तीसिनो साइड ना तू तीसिन वर रे हां वरता आम्ही तो फादर काढ ए यार दर गंगा उचल दर आम्ही यार आता उकले ये कोई मिल ये तीसिन वर आहे वर YouTube काढायची गुरीनी वांगा वीरिया वेरगा इंच बोर्रे तारले बांगडे मुरु मीनु पुरा जीतू ये कौन रहे देखो गप्पा करता मुठी मागिर का
यो थेगुर दिसला आम्हाला यो की थेगुर फाटेत गेला ना रे मला पाया बनवला इले जरा फर्स्ट वार गावना रे खडोकू मै गो अरे रापराला छे जांगा एक शब्द ले लागी अन्न पैसा होतो बोरीचा सोना का मोरसे सोन्ना का त्याचे उदीला कितलो गवले रे वर्षी ताक ते मेली रे वर्षी पुरा पुरा गुणे दर अरे सकल पडली गुणे दर आंटी क्या के मोरचे सोरचना पूरा जीवतु जीवतु मोरचे आणि सोरचना ಮುಗಿಂಡು ನನ್ನ ನೆಕ್ಸ್ಟ್ ಡೇ ನೆಕ್ಸ್ಟ್ ಎರಡನೇ ಸುತ್ತಿನ ಕಾರ್ಯಕ್ರಮ ಎರಡನೇ ಸುತ್ತು ಎರಡನೇ ಸುತ್ತು ಎರಡನೇ ಸುತ್ತು ಎತ್ತಿಕೊಂಡು ತೂಕ ಮುಟ್ಟು अरे रेव घालना का सकल अरे तीच रेव घालना का रेव घालला रे चारवा नाही तो ओंडो काढलेलो अरे काय ना दिन तीच घालला का वैर घालता तेज बोर्न वर्री टिपरा कापे बोर्न वर ಪರಮ ಜಪ್ಪಿಯರಿರ್ತಿ ಓಡೆ ಮಿತ್ತು ಅಂತ ತೂಪಿನಿ साइड गेल्या साइड गेल्या मग पाया ಮುಕ್ತಾಯಗೊಂಡು पातोरा दे राव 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 ಎರಡನೇ ಸುತ್ತು यो का ಕಲ್ಲಲ್ಲ ಬರ್ತದೆ जीत अरे वितार ना काढ पत्तर ओट यार रे वाले वो एक वाले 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 रे वाले सकल कर कोई वाले ಎಂಗ್ಲ एक मान दोन अरे दोन शाव आता निले दोन ते काय बलत्यांची कोणाचं गाला गुणे तर काय नाही परमेश्वर देव सिंधुनु मोदेंत देव पारा वीट घालू सुकीच्या दरल्या आल्या मोदे घ्या चढ्या मुली आल्या हा इथले धैर्यान घ्या तुम्ही मोदे तेजूला चॅलेंज कारलाय कोणा ಈ ಗಾಲ್ದ ಅಲ್ರಿ ಓಲೆ ಏನಿ ಮೀನು ಬರ್ತದ ಅಂಡು ತಿರಬೋಪಿನ ಟೈಮ್ ಬರ್ತದೆ ಬಲೆನ್ ಪುರ ಮತ್ತೆ ದೀಕೇರು ಇಂಕಲ್ನ ಕಲೆಕ್ಷನ್ ಮೂಲು ಉಂಟು ಬಾಲ್ದಿ ದೇವಲೈ ಗೋಣಿ ದೇವಲೈ ಮೀನು ನಮ್ಮ ಕಲೆಕ್ಷನ್ ಎಲ್ಲ ಬಂದಿಲ್ಲ ಪೈ ಕತನ್ ನೋಡ ಕತನ್ एक जाल गया ಕತನ್ ನೋಡ ಇನ್ನೊಂದು ಹಾಕಿ ಮೊಬೈಲ್ ಕಲೆಕ್ಷನ್ ನೆನಪೋತೀನಿ ನೆಟ್ ಬರ್ದಾನು संडे इज फिशिंग डे मैं आज मंडे ओ आज संडे नू रे आज मंगलवार नहीं रे संडे क्या बोल रहे भाई ಮಾಯಾ ಇಲ್ಲಿ ನಿಧಿ ಹುಡುಕಾಟ ಕಂಡು ಬರುತ್ತಾ ಇದೆ ನಿಧಿ ತಿಕ್ಕೊಂಡ್ಗೆ ಮುಟ್ಟುಕೊಂಡು ತಿಕ್ಕೊಂಡು ಸತತ ಬಾರಿಗೆ ತೆಗೆದ ಚಪ್ಪಲ್ ಎರಡನೇ ವರ್ಷ ಯೂಟ್ಯೂಬ್ಗೆ ಮಗಲೇ ಮೊಬೈಲ್ ರೇ ಶಾಂತ ಇಂತ ಫಿಶಿಂಗ್ ಬಾರಿ ಶೋಕಿತ್ತು ಮುಖ ಜಾಲಿ ಆಂಡು ನಿನ್ನೆ ಲೆಕ್ಕ ಬೊಂಡನ ಬರೋಡ ಇದಷ್ಟು ಗೋರೆಂಜ್ ಹೌದು ಜೊತೆ ಬರ್ತಾವ ನಿನ್ನೆ ಲೆಕ್ಕ ಎಷ್ಟು ಜನ ಒಳ್ಳೆ ಆಜಿ ಏಳು ಜನ 3 ಜನ పోయారు 2 ಜನ పోయారు 3 ಜನ పోయారు ನನ್ನ ಆಜಿ 7 ಜನ ಒಳ್ಳೆ 7 ಬಂಡ ಜ್ಯೂಸ್ ರೇಟ್ಲ ಜಾಸ್ತಿ ಆಗ್ತದೆ మళ్ళీ 10 ರೂಪಾಯಿ ಉಪ್ಪು 10 ಜ್ಯೂಸು ತಿರ್ತಿದ ತೋಡು ನಿಂತಿದ ಸಾಕು ನಮ್ಮತ್ತೆ ಇಲ್ಲಪ್ಪ ಒಂದಿಲ್ಲ
ಬಾಜೆಲ ಒಂದೊಂದು ಬಾಜೆಡು ದಾದ ವಾತಾವರಣ ಕಂಡು ಗೊತ್ತಾ ಒಂದಿಚ್ಚಿ ಇಂಚಾಂಡಲಿತ್ತೆ ಪರ್ರೆ ನೀರು ಬೋದು ಇನ್ನೊಂಜಿ ಇನಿ ರಜೆ ಇತ್ತಿದ ನಿಂದ ಒಂಜಿ ಮಿನಿ ಲಾಗ್ ಫಿಶಿಂಗ್ದ ನಿಕುಲು ಲಾಗ್ ಒಂದು 2 ಇಯರ್ ಅಂಡ ಒಂಜಿ ಲೈಕ್ ಮಲ್ಪುಲೆ ಇಷ್ಟ ಅಂಡ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ನಾನು ಅಂಚನೆ ದುಂಬುಗು ಎಡ್ಡೆಡ್ಡೆ ವೀಡಿಯೋ ಬರೊಂದುಪ್ಪುಂಡು ಅಂಡ ಮಿನಿ ಲಾಗ್ ಮಲ್ತೊಂದುಲ್ಲೆ ನಿಕುಲು ಸಪೋರ್ಟ್ ಮಲ್ಪುಲೆ ಆಯ್ನತ್ ಬೇಗ 500 ಸಬ್ಸ್ಕ್ರೈಬರ್ಸ್ ಎನ್ನ ಫಸ್ಟ್ ಟಾರ್ಗೆಟ್ ಆಯ್ನ ಕಂಪ್ಲೀಟ್ ಮಲ್ಪುಲೆ ಈ ಲಾಗ್ ನಾನು ಮೂಲೆ ಹಣ್ಣು ಮಲ್ಪುವೆ ನನ್ನ ದುಂಬದ ಲಾಗ್ ತಿಕ್ಕುವೆ ಟಾಡಾ ಬಾಯ್ ಬಾಯ್